ಗಾಡಿದ ಬ್ಯಾಟ್ರಿ ಪೋತುಂಡು, ಸ್ಟಾರ್ಟ್ ಆವೊಂದಿಜ್ಜಿ ಗಾಡಿ. ದಾದ ಮಲ್ಪುನಿ? ಸಾವುದಾರಲ ಫೈರ್ ಉಂಡು, ಸಾವು ತಿಂಡಿ ಕಾರ್ಡ್ ಉಂಡು. ದಾದ ಮಲ್ಪುನ ಗೊತ್ತಾಪುಜಿ. ಇತ್ತೆ ಮಾರಿಲ್ ಬತ್ತಂದು ಅಗಲ್ ನಂಜಿ ಕಿರಿಕಿರಿ ಮುಲ್ಪ ಕಾರ್ನ. ಹಾ, ಬತ್ತೀರತ? ಏ, ನಮ್ಮನ್ನ ಪೋಯತ್ತ ಪುರ್ತಾನ ಮಾರೆ, ಉಂದಾನೆ ಮಿತ್ತು ಹೋದ್ರೆ. ಓಪನೆ ಓಡೆಯ? ಗಾಡಿದ ಬ್ಯಾಟ್ರಿ ಪೋತುಂಡು, ಸ್ಟಾರ್ಟ್ ಆವೊಂದಿಜ್ಜಿ ಗಾಡಿ. ಅತ್ಯ, ಈ ನಮೂನೆ ಬಾನೆಟ್ ಓಪನ್ ಮಲ್ತುದಿಂಡ ಓಡೆಗೆ ಗಾಡಿ ಸ್ಟಾರ್ಟ್ ಆಪುನ? ಗಾಲಿ ಓಪನ್ ಅಂತೆ ಬಂದ್ ಮನ್ಪಿಯ. ಬ್ಯಾಟ್ರಿ ಪೋತುಂಡು, ಮಂಡೆ ಚರುಲ್ಲ ಮಾರೆ. ಈ ಮಾರಿ ದಾದ ಬಂಗ್ಳೂರ. ಹಾ, ನಂಜಿ ಗಾಲಿ ಪೋತುಂಡು. ಈ ನಂಗವನೆ ಬತ್ತ ಕುಲ್ಲು ಮಾರ. ಆ ಕುಟ್ಟಿ ಚೂರು ಹೊಡ್ದಾತ, ನಾನು ಅಂಚೆ ಸ್ಟಾರ್ಟ್ ಆಪುಜಿ ಅಂತ. ಅವು ಕುಟ್ಟಿಯ ಮಾರೆ, ಅವು ಗೇರ್ ಅತ್ತ, ಅವು ಗೇರ್ ಅಂಚನೆ. ಬಲ ಕುಳ್ಳು ಕಡೆ. ಬಲೆ, ಗಾಡಿ ನೋಕುಗ. ಗಾಡಿದ ಬ್ಯಾಟ್ರಿ ಪೋತುಂಡು, ಅಂಚ ಸ್ಟಾರ್ಟ್ ಆವೊಂದಿಜ್ಜಿ. ಇತ್ತೆ ಎಂಚಿನ ಮಲ್ಪುಣೆ ಮಾರೆ? ಇತ್ತೆ ಬ್ಯಾಟ್ರಿನ ಇತ್ತೆ ತರ್ಪುಡು ತರ್ಪುಡು ಅಳಿಯ. ಹಾ, ಅಂಬಿ ಲೋಕೇಶ್ ಪೇಟೆ ಒದಿಪ್ಪೆತೆ, ಹಾಗೆ ಕಾಲ್ ಮಲ್ಪುಣ. ಏ ಲೋಕ್, ಒಲ್ಪಲ್ಲ ಈ ಅಂದ? ಇದು ಕಾರದ ಬ್ಯಾಟ್ರಿ ಪೋತುಂಡ್ಯಾ, ಈ ಒಲ್ಪಲ್ಲ ಐತೆ ಅಂದ? ಅಲ್ಪ ನಮ್ಮ ಅಂಬೇರ್ನ ಶೇಖರನ ಅಂಗಡಿ ಹಿಡಿದು ಈ ಬ್ಯಾಟ್ರಿ ಬತ್ತಾರಡ. ಎನ್ನ ಬ್ಯಾಟ್ರಿ ಪೋತುಂಡು ಅಂದ, ಕಾಸು ವ್ಯವಸ್ಥೆ ಮಲ್ಪೇನು ಗೊತ್ತಾ? ಅಲ್ಲಿ ಪಣ್ಣ ನಮ್ಗೆ ಗೊತ್ತದ ಜಗ್ಗೆಯ ಬಣ್ಣೆ ಬಣ್ಣ ಅಂದ. ಓಕೆ ಓಕೆ, ಅವನ್ನ. ಜಗ್ಗ ಬ್ಯಾಟ್ರಿ.